ನಮಸ್ಕಾರ, ನಮ್ಮ ಅಟಿಲ್ಗನಿಕಲೆ ಸ್ವಾಗತ. ಇನಿ ನಮ್ಮ ಕಡಲೆಬೇಳೆದ ಹೋಳಿಗೆ ಮನ್ಪುನೆಂಚ ಅಂತೂಕ ಹೋಳಿಗೆ ಮನ್ಪೆರೆಗ್ ಸುರುಕು ಕನಕ ರೆಡಿ ಮನ್ಪೋಡು. ಕನಕ ಪಂಡ ಹೋಳಿಗೆದ ಪಿದಾಯ್ದ ಭಾಗ. ಅವೆನ್ ಮನ್ಪೆರೆಗ್ ಒಂಜಿ ಬಾಜನಗ್ 3/4 ಲೋಟದಾತು ಮೈದಾ ಪಾಡ್ಲೆ, ಬೊಕ್ಕ ಐಕ್ 1/4 ಲೋಟದಾತು ಚಿರೋಟಿದ ರವೆ, ಒಂಜಿ ಚಿಟಿಕೆ ಉಪ್ಪು, ಬೊಕ್ಕ ಒಂಜಿ ಚಿಟಿಕೆ ಮಂಜಲ್ದ ಪೊಡಿ ಪಾಡ್ದು ಕಲಪುಲೆ. ಇತ್ತ ಐಕ್ ನೀರು ಪಾಡೋಡು. ನೀರು ಒರಾನೆ ಪಾಡ್ರೆ ಪೋಡ್ಚಿ ಸುರುಕು 1/4 ಲೋಟದಾತು ನೀರು ಪಾಡ್ದು ಕಲಪುಲೆ. ನಂಗೆ ಹಿಟ್ಟು ಅಂಟಾದಿಪ್ಪುಡು ಒಯ್ಪನಗ ರಬ್ಬರ್ದ ಲಕ್ಕ ಬರೋಡು ಅದ ಮುಟ್ಟ ಕಲತ್ತೊಂದೆಪ್ಪುಲೆ. ಯಾನು ಮುಲ್ಪ ಅರ್ಧ ಲೋಟದ ಒಂತೆ ಕಡಿಮೆ ನೀರು ಪಾಡ್ದೆ. ಇತ್ತ ಇಕ್ 2 ಮಲ್ಲ ಚಮಚದಾತು ಎಣ್ಣೆ ಪಾಡ್ದು ಕಲಪುಲೆ. ಲಾಸ್ಟ್ಗ್ ಐಕ್ ಒಂಜಿ ಮಲ್ಲ ಚಮಚ ಎಣ್ಣೆ ಪಾಡ್ದು 2 ಗಂಟೆ ಮುಚ್ಚಳ ಮುಚ್ಚುತ್ತೀಲೆ. ಇತ್ತ ನಮ್ಮ ಹೋಳಿಗೆದ ಹೂರಣ ರೆಡಿ ಮಾಡ್ಕೊಡು. ಹೂರಣ ಪಂಡ ಹೋಳಿಗೆದ ಉಲಾಯಿ ತಿಕ್ಕುನ ಬೇಳೆದ ಸ್ಟಫಿಂಗ್. ಇತ್ತೆ ಹೂರಣ ಮನ್ಪೆರೆಗ್ ಕಡಲೆಬೇಳೆನ ಬೇಯ್ಪೋಡು. ಯಾನು ಮುಲ್ಪ ಒಂಜಿ ಲೋಟದಾತು ಕಡಲೆಬೇಳೆನ 1 ಗಂಟೆ ನೆನೆತು ಪಾಡ್ದೆ. ಇತ್ತೆ ಒಂಜಿ ಬಾಜನ ಬೆಚ್ಚಗದೀದು ಐಕ್ ನೆನೆದಿನ ಕಡಲೆಬೇಳೆ, 3 ಲೋಟದಾತು ನೀರು, ಒಂಜಿ ಚಿಟಿಕೆ ಮಂಜಲ್, ఒక ಅರ್ಧ ಚಮಚದಾತು ಎಣ್ಣೆ ಪಾಡ್ದು ಕಲಪುಲೆ. ಸುರುಕು ಹೈ ಫ್ಲೇಮ್ಡ್ ಬೇಯರಿದಿಲೆ. ಬೇಳೆ ಕೊದ್ದಿರ ಸುರು ಆನಗ ಗ್ಯಾಸನ್ನು ಸ್ಲೋ ಮಂತದು 10-15 ನಿಮಿಷ ಬೇಯರಿದಿಲೆ. ಬೇಳೆ ಸಾಫ್ಟ್ ಅದ ಎಡ್ಡೆ ಬೇಯ್ತುಪ್ಪೋಡು. ಬೊಕ್ಕ ಐತ ಶೇಪಲ್ ಅಂಚನೆ ಉಪ್ಪೋಡು ಮುದ್ದೆ ಮುದ್ದೆ ಆದ ಉಪ್ಪೆರೆ ಬಲ್ಲಿ ಅಂಚೆತ್ತಂಡ ಬೇಳೆ ಮಸ್ತ್ ನೀರು ಒಯ್ತು ಉಪ್ಪುಂಡು. ಬೊಕ್ಕ ಹೋಳಿಗೆ ಮನ್ಪೆರಿ ಕಷ್ಟ ಆಪುಂಡು. ನಿಕಲ್ ಪ್ರೆಷರ್ ಕುಕ್ಕರ್ಡ್ ಬೇಯ್ಪೋನಾಂಡ ಮೀಡಿಯಂ ಫ್ಲೇಮ್ಡ್ 2 ವಿಸಿಲ್ ಆನ ಮುಟ್ಟ ಬೇಯರಿದಿಂಡ ಯಾವು. ಇತ್ತ ಬೇಳೆ ಎಡ್ಡೆ ಬೇಯಿನ ಬೊಕ್ಕ ಐತ ನೀರು ನಾರ್ಪುಲೆ. ಒಂಜಿ ಬಾಜನನ್ ಬೆಚ್ಚಗದೀದು ಐಕ್ ಅರ್ಧ ದಿನ ಬೇಳೆ ಪಾಡ್ಲೆ. ಬೊಕ್ಕ ಒಂಜಿ ಲೋಟೆ ಬೆಲ್ಲದ ಪೊಡಿ ಪಾಡ್ದು ಸಮ ಕಲಪುಲೆ. ಮೀಡಿಯಂ ಫ್ಲೇಮ್ಡ್ 5 ನಿಮಿಷ ಕಲತ್ತೊಂದುಪ್ಲೆ. ಬೆಲ್ಲ ಬೊಕ್ಕ ಬೇಳೆ ಎಡ್ಡೆ ಮಿಕ್ಸ್ ಆದು ದಪ್ಪಾನ ಮುಟ್ಟ ಬೇಯರಿದಿಲೆ. ಒಂಜಿ 5 ನಿಮಿಷ ಗೆತನುಂಡು. ಮಸ್ತ್ ಗಟ್ಟಿಯವರೆ ಬುಡೊಡ್ಚಿ ಒಂಚೂರು ದಪ್ಪ ಆಂಡ ಯಾವು. ಇತ್ತೆ ಒಂದು ಚೌಳಿ ಆಯ್ನ ಬೊಕ್ಕ ಅವೆನ್ ಮಿಕ್ಸಿಗೆ ಪಾಡ್ಲೆ. ಐತೊಟ್ಟುಗು 4 ಏಲಕ್ಕಿ ಪಾಡ್ದು ಸಣ್ಣ ಕಡಲೆ. ಬೇಳೆ ಎಡ್ಡೆ ಸಾಫ್ಟ್ ಅನ್ನ ಮುಟ್ಟ ಕಡಲೆ ಬೇಳೆ ತುಂಡು ತುಂಡು ಅದು ಇಪ್ಪರೆ ಬಲ್ಲಿ ಅಂಚೆತ್ತಂಡ ಹೋಳಿಗೆ ಮನ್ಪೆರೆ ಆಪುಜಿ. ಒಂಜಿ ವೇಳೆ ಬೇಳೆ ಮಸ್ತ್ ಡ್ರೈ ಆದಿತ್ತಂಡ ಐಕ್ ಬೇಳೆ ಬೇಯ್ಪದಿನ ನೀರು ಅಂತೆ ಪಾಡ್ದು ಕಡಲೆ. ಒಂಜಿ ವೇಳೆ ಬೇಳೆದ ಮಿಕ್ಸ್ಚರ್ ನೀರು ಆದಿತ್ತಂಡ ಅವೆನ್ ಬಣಲೆಗೆ ಪಾಡ್ದು ಒಂತೆ ದಪ್ಪನ ಮುಟ್ಟ ಬೆಚ್ಚ ಮನ್ಪುಲೆ. ಬೇಳೆದ ಮಿಕ್ಸ್ಚರ್ ಸಾಫ್ಟ್ ಆದು ಉಂಡೆ ಕಟ್ಟಲಕ್ಕೆ ಎಪ್ಪೋಡು. ಇತ್ತೆ ಕಡೆದಿನ ಬೇಳೆಡು ಹದ ಸೈಜ್ದ ಲಾಡದ ಶೇಪ್ ಮಂತದು ಸೈಡ್ ದಿಲೆ. ಕೈಗೆ ಒಂತೆ ಎಣ್ಣೆ ಪೂಜಿದು ಒಂತೆ ಹಿಟ್ಟಿನ ಕೈಟ್ಗೆ ತೊಂದ್ಲೆ. ಹಿಟ್ಟಿದ ಸೈಜ್ ನಮ್ಮ ರೆಡಿ ಮಂದೀತಿನ ಕಡಲೆಬೇಳೆದ ಲಾಡ್ದ ಸೈಜ್ ಇರ್ದು ಎಲ್ಲಿ ಎಪ್ಪೋಡು. ಈ ಹಿಟ್ಟನ್ನು ಸೈಡ್ ಹಿಡ್ದು ಅಗಲ ಮಂತೊಂದು ಬಲ್ಲೆ. ಬೊಕ್ಕ ರೆಡಿ ಮಂದೀತಿನ ಬೇಳೆದ ಸ್ಟಫಿಂಗ್ನ ಮಧ್ಯ ಹಿಡ್ದು ಅದಾಟು ಕ್ಲೋಸ್ ಮನ್ಪ್ಲೆ. ಉಲಾಯ್ದ ಸ್ಟಫಿಂಗ್ ಫುಲ್ ಕವರ್ ಆವೋಡು. ಈ ಚಂದ ಹೋಳಿಗೆ ಮನ್ಪನಾಗ ಬೇಳೆ ಪಿದಾಯ ಬರ್ಪುಂಡು. ಇತ್ತೆ ಉಂದೇನು ಮೈದಾಡ್ ಮುರ್ಕದು ಕೈಟ್ ಹದಾಟ್ ತಟ್ಟಲಿ. ಬೊಕ್ಕ ಅವೆನ್ ತೆಳು ಲಟ್ಟೊಡು. ಇತ್ತೆ ಲಟ್ಟು ತೀತಿನ ಹೋಳಿಗೆನು ಬೆಚ್ಚ ಕಾವಲಿದ ಮಿತ್ತು ಪಾಡ್ದು ಮೀಡಿಯಂ ಫ್ಲೇಮ್ಡ್ ಕಾಯರಿದಿಲೆ. 1 ನಿಮಿಷ ಆಯ್ನ ಬೊಕ್ಕ ಹೋಳಿಗೆನ ಮಗತು ಪಾಡ್ಲೆ. ಇತ್ತೆ ರುಚಿಯಾಯ್ನ ಬೇಳೆ ಹೋಳಿಗೆ ರೆಡಿ ಆಗ್ತದೆ. ಈ ಪರ್ಬಗ್ ಇಂಚ ಹೊರ ಹೋಳಿಗೆನ್ ಮಂತು ತೂಲೆ.